ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಯಾನ್ ಇನಿ ಒಂಜಿ ಹೆಲ್ದಿ ಡ್ರಿಂಕ್ ಮಲ್ತ್ ತೋಜೊಂದುಲ್ಲೆ ನಿಕಲೆಗ್. ಉಂದು ವೀಕ್ನೆಸ್ ಗ್ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಉಂದೆನ್ ಒರ ನಿಕುಲು ಟ್ರೈ ಮಲ್ತೊಲಿ. ಆನಿ ಯಾನ್ ಮಲ್ಪುನ ಡ್ರ್ಯಾಗನ್ ಫ್ರೂಟ್ ದ ಜ್ಯೂಸ್. ಖಾಲಿ ಡ್ರ್ಯಾಗನ್ ಫ್ರೂಟ್ ಪಾಡ್ಂಡ ಕೆಲವರಿಗೆ ಟೇಸ್ಟ್ ಎಡ್ಡೆ ಆಪುಜಿ. ಅಂಚಾದ್ ಐತ ಬನಾನ ಮಿಕ್ಸ್ ಮಲ್ತುದು ಒಂಜಿ ಹೆಲ್ದಿ ಜ್ಯೂಸ್ ಮಲ್ತ್ ತೋಜೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಪಂಡ, ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಲ ಮಲ್ಪುಲೆ. ಯಾನ್ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಲ ಮೂಜಿ ಬನಾನ ಲ ಗೆತೊಂದೆ ನೆತ್ತ ಒಟ್ಟುಗು ಜ್ಯೂಸ್ ಮಲ್ಪುಗ ಪಂದ್. ಉಂದು ಹೆಲ್ತ್ ಗ್ ಮಸ್ತ್ ಎಡ್ಡೆ ಆಯಿನಂಚಿನ ಫ್ರೂಟ್ ಉಂದು. ಉಂದು ಹಾರ್ಟ್ ಗ್ ಮಸ್ತ್ ಎಡ್ಡೆ ಡ್ರ್ಯಾಗನ್ ಫ್ರೂಟ್. ಬೊಕ್ಕ ನಮನ ಜೀರ್ಣ ಶಕ್ತಿಗ್ಲ ಮಸ್ತ್ ಎಡ್ಡೆ ಉಂದು. ಇತ್ತೆ ಉಂದೆನ್ ಕಟ್ ಮಲ್ತುದು ಗೆತೊಂದೆ ಯಾನ್. ಡ್ರ್ಯಾಗನ್ ಫ್ರೂಟ್ ಬೊಕ್ಕ ಬನಾನದ ಶೇಕ್ ಲಾಯ್ಕ್ ಆಪುಂಡು. ಮಿಲ್ಕ್ ಶೇಕ್ ಮಲ್ಪೊಡು, ಬಾರಿ ಎಡ್ಡೆ ಟೇಸ್ಟ್ ಲ ಆಪುಂಡು. ಒಂದು ಮಿಕ್ಸಿ ಜಾರ್ ಪಾಡ್ ಗೆತೊಂದೆ. ಫಸ್ಟ್ ಒರ ಉಂದು ಮಿಕ್ಸಿ ರನ್ ಮಲ್ತೊನುವೆ, ಚೂರು ಗ್ರೈಂಡ್ ಆನ ಮುಟ. ಇತ್ತೆ ನೆಕ್ಕ್ ಯಾನ್ ಶುಗರ್ ಆಡ್ ಮಲ್ತೊಂದುಲ್ಲೆ. ಶುಗರ್ ದ ಬದಲಾಗ್ ನಿಕುಲು ಕಲ್ಸಕ್ಕರೆ ಲ ಪಾಡೊಲಿ ನೆಕ್ಕ್. ಬೊಕ ಇತ್ತೆ ಒಂತೆ ಪೇರ್ ಪಾಡೊಂದುಲ್ಲೆ. ಪೇರ್ ಯಾನ್ ಇಲ್ಲದನೆ ಪೆತ್ತದ ಪೇರ್ ಯೂಸ್ ಮಲ್ತೊಂದುಲ್ಲೆ, ಫ್ರೆಶ್. ಇತ್ತೆ ಉಂದೆನ್ ಒರ ಮಿಕ್ಸ್ ಮಲ್ತೊಂಡೆ. ಇತ್ತೆ ಎನ್ನ ಜ್ಯೂಸ್ ರೆಡಿ ಆತುಂಡು. ಸಿಂಪಲ್ ರೆಸಿಪಿ ಆಂಡ ಹೆಲ್ತಿ ಜ್ಯೂಸ್ ಉಂದು. ನಿಕುಲು ಟ್ರೈ ಮಲ್ತುದು ತೂಲೆ. ನಮಕ್ ಒಂತೆ ವೀಕ್ನೆಸ್ ಪೂರ ಬತ್ತಿನದಗ ಉಂದು ಜ್ಯೂಸ್ ಮಸ್ತ್ ಎಡ್ಡೆ ಆಪುಂಡು. ಅಂಚಾದ್ ಯಾನ್ ಟ್ರೈ ಮಲ್ತೆ, ಅಂಚ ನಿಕಲೆಗ್ಲ ಎಡ್ಡೆ ಆವು ಪಂದ್ ನಿಕ್ಲೆನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ನಿಕುಲ್ಲ ಟ್ರೈ ಮಲ್ತುದು ತೂಲೆ. ಎನ್ನ ಒಂಜಿ ಕಿನ್ಯ ರೆಸಿಪಿ ಇನಿತ ಜ್ಯೂಸ್ ದ. ಆಂಡ ಅವು ಮಸ್ತ್ ಹೆಲ್ತ್ ಗ್ ಬಾರಿ ಎಡ್ಡೆ ಆಯಿನ. ಐಟ್ ಇಮ್ಯುನಿಟಿ ಪವರ್ ಲ ಮಸ್ತ್ ಎಡ್ಡೆ ಬರ್ಪುಂಡು. ಅಂಚ ಅವು ಜ್ಯೂಸ್ ಎಂಚ ಮಲ್ಪುನು ತೂಯರೆ ನಿಕಲೆಗ್ ಅವು ಇಷ್ಟ ಆದಿಪ್ಪುಂದು. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.